ಬ್ಯಾವರ್ಸಿ ಕುಲೆ ತಿಕ್ಕೊಂಡು ಐತೆ ತೂಡಿ ಕುಲೆ ಉಂಡು ಬಂದ ಪೇರು ನಾನು ಈ ಪಿಕ್ಚರ್ ಹೀರೋ ಒಂದು ನಿಮ್ಗೆ ನೋಡ್ಸಿ ಒಮ್ಮೆ ಮಂಡೆಗೆ ಮರ್ತು ಬಾರ್ತೀರಾ अरे तुमको मेरा पता नहीं है अले नडु कार्ड इंकुल कार्ड ಶೂಟಿಂಗ್ ಹೆಂಗಲ್ಲ ತುಳಿತೆ ಗಂಟೆ ಒಂಜಿ ವರ್ಮರ ಒಂದು ಬತ್ತನು ಹಾಂ ಶೂಟಿಂಗ್ದ ಅವಸ್ಥೆ ತುಲೆ ಹೆಂಕಲ್ಲ ಬಂಗ ತುಲೆ ಪಿರಾಡ್ ಬತ್ತೀರಿ ಕೂಡ ಹಾಂ ಬಲೆ ಬಲೆ ಒಲ್ಪ ಒಂದು ರಡ್ಡ ರಸ್ತೆ ಉಂಡು ಹೋಗಿ ಸರ್ತಾನ ಹಾಂ ನಿಗುಲ್ ದುಂಪೋಲೆ ಬೊಕ್ಕೆ ಎಂಕುಲ್ ಬರ್ಪ ನಿಗುಲ್ ಪೋಲೆ ದುಂಪೋಲೆ ನಿಗುಲ್ ಪೋಲೆ ಗೊತ್ತಿತ್ತು ನಿಗುಲ್ ಪೋಲೆ ಪೋಲೆ ನಿಗುಲ್ ದುಂಪೋಲೆ పోలే దుంపలే నిగులు ఓన్ షూటింగ్ ఏం సత్య అజేకర్ మండ ఓన్ ఉంది ಗೊತ್ತಿಲ್ಲ ఇప్పుడు ಐತ ಉನ್ನ ಇಲ್ಲತ್ತೋಲೆ ಗೊತ್ತಿಲ್ಲ ನಮಗೆ ದಾದಿ ಗೊತ್ತಾವ ಹೋರ ಲೇ ಮಲ್ಪ ಕುಲೆ ಉಂಡು ಅಲೆ ರಡ್ಡು ಮಂಡತ ಗೊಂಜೆ ಉಂಡು ಅಲೆ ರಡ್ಡು ಕುಲೆಗಳು ಹೋಗಿಲ್ಲ ಅವು ಎದುಡು ರಡ್ಡು ಕುಡೆ ಮೂಜಿ ಕುಲೆ ಆಯ್ತು ಓ ಹೊಸ ಕುಲೆ ಅವು ಕುಲೆ ಅಂದ ಎಂಕಲೆ ಗೊತ್ತಿದ್ದಾವೆ ಎಂಕಲೊಟ್ಟು ಜಾಯಿನ್ ಆಗ್ತದೆ ಮಾರ್ಲು ಕುಲೆ ರಡ್ಡು ಮಳವಲ್ಲ ಕುಲೆ ಕುಲಲ್ಲ ಹಾಂ ಸುನಿಲೇರ್ನ ಬಿಡ್ದಿರು ಮಾರ ಎಂಕಲೆ ದಾದಿ ಗೊತ್ತಾಗಡ ನೀನೆ ಈ ನೆಟ್ಟಿ ಎಲ್ಲ ತಿರ್ಗಿದ್ದೀರ ನಮ್ಮನೆ ನಾನು ಓಕೆ ನೀವು ಓಡಿಜಾರ ಹಾಂ ಅಡ್ಕೆ ಮೀನು ಆಯ್ತು ಆಗೋದಿಲ್ಲ 2 ಜನ ಒಂದಿಲ್ಲ ಪ್ರಿಂಟ್ ಅಂತ ತಾಜಿ ಆಗಲೇ ಗೊತ್ತುನ್ನದ ಓಯ್ ತಾದಿ ಗೊತ್ತುನ್ನತ್ತ ಓ ಅಣ್ಣ ಒಂದಿಲ್ಲ ಹಾಂ ರೇಟ್ ಬಂತೀರ ಮಾರೆ ಅವಳು ತಿರ್ಗಾ ಇರತ್ತನಮ್ಮ ಸುಮ್ಮನೆ ನೀರಿಲ್ಲ ರೋಡ್ ತೋಪಾದ ರೋಡ್ನ ಇನ್ನೇ ತಪ್ಪ ಮಾರಿ ರೋಡ್ ತಪ್ಪಾದ್ರೆ ಇದು ಫೋನಾಗ ನಮ್ಮ ಕೈತ ದೇ ಬತ್ತಿಂದ ಒಂದು ಈ ಲೋಕು ಶೂಟ್ ಆದ್ರೆ ಅಡ್ಡ ಅಂಡ ಆವಡು 3 ಗಂಟೆ ಆವಡು 4 ಗಂಟೆ ಆವಡು ನಮಕ್ ನೆಟ್ ಪೋಡಿ ಪಿರ ರಿಟರ್ನ್ ಪೋಡಿ ಪಿರ ಒಂಡೆ ಕುಲೆ ತಿಕ್ಕೊಂಡು ಐತೆ ತೂಡಿ ಕುಲೆ ಉಂಡು ಬಂದ ಪೇರು ಇನ್ನೇನೆ एनेट लाइट उंडू अरे इधर खाने को कुछ मिलता है उधर है खाना गरम गरम चिकन चिल्ली है हाँ और कोरिदा चिल्ली है हाँ और हाँ
दो पीस हमको ज़्यादा चाहिए, हमको मलमल पीस चाहिए। कुडला था खाना के लिए मेरे तिक्किनागले कई कोरंदे ये रवेंड बत्तीरा था टाटा अति रिक्शा ड्राइवर है पर नीचे ना मेकअप पत्ता ना इन्हीं मुटल गिल जाती है हाँ इनका रिक्शा ले मेकअप वाली बार मेरी अंधी और नहीं रिक्शा ले बुला मेकअप ही जानता रिलीज वाल बने असली नहीं हीरो हीरो इसके बच्चे नहीं जा बच्चे नहीं जी कैसे अरे बच्चे नहीं आ कोर्च मिल रही यहाँ फोटो दे देना भारी ಬರ್ಲಾತಾರಿ ಓಯ್ ನಾನು ಈ ಪಿಕ್ಚರ್ ಹೀರೋ ನಿಮಗೆ ಎನ್ನೋಡ್ಚಿ ತತ್ತದ್ಲೆ ಎನ್ನೋಡ್ಚಿ ದೀಕ್ಷಾ ಹೀರೋಯಿನ್ ಬಂದಿಲ್ಲ ನಿಮಗೆ ತತ್ತದ್ಲೆ ಎನ್ನೋಡ್ಚಿ ಅವು ಖಂಡಿತ ಏನು ಸೇರ್ ಅರೆಗೆ ನೆಟ್ರು ಗಂಟೆ 10 ಆಂಡಿತ್ತೆ ಎಂಕಲ ಶೂಟಿಂಗ್ ನನ್ನೆಲ್ಲ ಸ್ಟಾರ್ಟ್ ಆತಜಿ ಗೊಂಗೆ ಒಮ್ಮೆ ನಮ್ಮ ಮಂಡೆಗೆ ಮರ್ತು ಬಾರ್ತೀರಾ ಅಂದೆ ಕಣ್ಣು ಕೆಂಪಾತ್ ನಾನು ಇದು ಯಾರು ರಾತ್ರಿಯ ಕುಲೆ ಸುಮಾರು 12 ನಂದೇನು ಮರ್ಯಾದೆ ಕೆಟ್ಟು ಮಾಡೋರ್ತಿ ಮಾರೆ ನೆಟ್ ಕ್ಯಾಮರಾ ಉಂಡು ಕಣ್ಣೆಲ್ಲ ತೋಜಿ ಕೆಲ ಎಲ್ಲ ಪಿರಾಡ್ದ ಬಾಸ್ ಇಲ್ಲೇರಿ ಅವು ಶಿಲ್ಪಿ ಪಿರಾಡ್ದೆ ಪಿರಾಡ್ದಿರು ಆಯ್ ಬನ್ಲಿ ಬಾಸ್ ಅವಿಯರಿ ಎಲ್ಲ ಮಾರೆ ಅಲ್ಲ ಮಂಗೆ ಗೋರಿ ತಲವಾರ್ ಗೇಟ್ ಕೊಡ್ತಾರೆ ತಲವಾರ್ ಗೇಟ್ ಕೊಡ್ತಾರೆ 16 ರೂಪಾಯಿ ಹೆಲ್ಪ್ ಹೋಯ್ತು ಈ ಬಂಜಿ ಚುರುಲೆ ಯಾರ್ ಪ್ಲೇ ಮೊಬೈಲ್ ಇರಬೇಕು ಮೊಬೈಲ್ ಯಾರು ನಮಸ್ಕಾರ ಇದೆಂಕಲ್ಲ 16 ರ್ಯಾಂಡ್ ಗಂಟೆ ಇದೆ ಶೂ 16 ಕಾಲಾಂಡು ನಮ್ಮೊಟ್ಟು ರವೀಂದ್ರ ಇಲ್ಲೇರು ಅಂಚನೆ ವಿಘ್ನೇಶ್ ಇಲ್ಲೇರು ಅಂಚನೆ ಯತೀಶರ್ ಇಲ್ಲೇರು ಅಂಚನೆ పొడి రౌడీ ఏరేరు సుఖేశ్వరు లేరు అంచనే గడ్డదారు శివుడు లేరు అరే గిత్తే నిద్ర వైద్యుడు కన్ను చిరికించాడు अरे कालिया कितने आदमी थे जी सरकार एसपीएल सरकार ರಚಿತಾ ಅವರು ಬಂದ್ರು ಅವರಿಗೆ ತಲವಾರ್ ಕೊಟ್ಟು ಸಲ್ಮಾನ ಬಾಸ್ ಬರ್ತಿರಲ್ಲ ಬಾಸ್ ಹಾಯ್ ಮಾತಿರಗಳ ನಮಸ್ಕಾರ ಮತ್ತೆ ಗಂಟೆ 16 ರ್ಯಾಂಡ್ 16 ಇರುವಾಂಡ ಗಾಳದ ಶೂಟ್ ಆವೊಂದುಂಡು ಗಾಳ ತುಳು ಮೂವಿದ ಶೂಟಿಂಗ್ ಆವೊಂದುಂಡು ನನ್ಲ ಜೈಜ್ಜ ಮಾತಿರ್ಲ ಜೈದಾರ ಶೂಟಿಂಗ್ ರೆಡಿ ಆಂಡ ನನ್ಲ ಜೈಜ್ಜ ಪೂರ ಜೈದ ಕಣ್ಣು ನಿದ್ರೆ ತೋಜುಂಡು ಇವಂತ ಜೆತ್ತಾರ ಅಡಿಗೆ ಈ ಅಡಿಗೆ ಜೆತ್ತಿಲಕ ತೋಜನ ಕಣ್ಣು ಪೂರ ಮೈ ಕ್ಯಾಮರಾ ಉಂಡಾಯ್ತು ಕ್ಯಾಮರಾ ತೋಜಿ కొంచెం ఏతు పొట్ట తెప్పారు మరి చెప్పు జరా నాన్న పొట్ట తెప్పడత మరి तुझे पता है मैं कितना खून किया हूँ मैं
दिन में 2-2 4-4 फोन किया अरे तुमको मेरा पता नहीं है रवड़ी पंडने के लिए जाता मारे ಏರಿಯಾ ಮಗಳೇ ತೊಗೊಂಡಿದ್ದೀನಿ ಕೇರಳ ಮಗಳೇ ಹಿಂದಿ ಬರ್ಪುಜಿ ಹಿಂದಿ ಬರ್ಪುಜಿ चार कौन किया एक दिन किरदार वाले नाल देवते बनते अरे शंबा कितने आदमी हैं जी सरकार 4 थे ನಮ್ಮ ಮಂಜು ಬರ ಜಾರ್ತಿ ಈ ವನಸ್ ಮಂತಾರ ಇರಿ ವನಸ್ ಮಂತಾರ ಬಡ ಪುಂಡಿ ఉందేరు కాడు మంచి కాడు మంచి ತಪ್ಪು ತರವಿದಂడి ನೀವು ಕಾಡು ಮಂచి ನೀನು ಬ್ಯಾಟ್ ಅವು ಕೈ ಇಟ್ಟಿರ್ನ बस उंडरे बड़ा अपने औदा करे जो डायलॉग दखली चाल सुन देवारसी एक्स्ट्रा में पाड़ ले एक्स्ट्रा धर्म पूरी मुझे क्या मतलब पढ़ रहे हो इरे अन्ना जने कट्टवाल तोडू या कट्टवाल पूजन क्यों पड़े बॉस अबा पोजीशन बटल ನಿದ್ರೆ ಕಂಡು ಇರಗ ಪೂಜೆ ಗಂಟೆ ಒಂದೇ ಆಯ್ತು ನಿದ್ರೆ ಪೂಜೆ ಈ ರೀತಿ ಬುಲ್ದು ಬುಲ್ ತೋಜುಂದ್ಲರಿ ಮೇಕಪ್ ಮನ್ ಬಂದೆ ನಮ್ಮ ಏಪಲ ಮೇಕಪ್ ಮಾಡಿ ಬಂದೆ ಪೂರ್ಣ ನ್ಯಾಚುರಲ್ ಇಜ್ಜಿ ಮರನ್ ಪೂರ ಕಪ್ಪಿತ್ತರ್ ನ್ಯಾಚುರಲ್ ಬ್ಯೂಟಿ ನಮ್ಮ ಮರನ್ ದೊಂಬುಗಾನ್ ನ್ಯಾಚುರಲ್ ಬ್ಯೂಟಿ ಹಾಯ್ ಹಲೋ ಮಾಂತರಿ ನಮಸ್ಕಾರ ಎನ್ನಿಕ್ಲ ಮೋಕದ ಕುಡ್ಲ ಕುಸಲ್ ರವಿರ ಮುಖಂಜ ಬಂದಲೆ ವಿಷಾದಾದ ಬಂದ ಎಂಕ್ಲಿ ತಂಜಿ ಗಾಲ ಫಿಲ್ಮದ ಶೂಟಿಂಗ್ ಇಡಲ್ಲ ನೈಟ್ ಶೂಟು ಸ್ವಲ್ಪ ಸ್ವಲ್ಪ ಈ ಪ್ಲೇಸ್ ಅಜಕಾರಡುಲ್ಲ ಮಾಂತರ್ಲೊಲ್ಲೇರೆ ಸುನೀಲ್ ಕಡ್ತಲಂಬೇರ್ನ ನಿರ್ದೇಶನ ಬುಕ್ಕ ಸತೀಶ್ ಉಳ್ಳೇರೆ ಸಹ ನಿರ್ದೇಶನಡು ಅಂಚೆ ಯತೀಶೇರು ಬುಕ್ಕ ಮಲ್ಲ ಕೆಲವು ಆರ್ಟಿಸ್ಟ್ ನಕ್ಲು ಉಳ್ಳೇರು ಬುಕ್ಕ ಮೇಕಪ್ ದಾರ್ ಉಳ್ಳೇರು ದೀಕ್ಷಾ ಪಂಡದು ಬುಕ್ಕ ಬಲ್ಲೆ ತಲಿ ಪಲ್ಲೆ ದಾಖಲೆ ಕೆಲವು ದಾಖಲೆ ಉಳ್ಳೇರು ಅಂಚ ರೇಂಜ್ ರಿಲೀಸ್ ಆನಾಗ ನಿಕ್ಲು ಮಾಂತರ್ಲ ಸಪೋರ್ಟ್ ಕೊಡು ಆಯ್ನ ಶೇರ್ ಮಲ್ಪೋಡು ಶೇರ್ ಮಲ್ತು ಸಪೋರ್ಟ್ ಕೊರೋಡು ಬಂತು ಕೇನದಿಲ್ಲ ಮಾಂತರ್ಲಗಿಲ್ಲ ಸೊಲ್ಮೇಲೆ ಸಂಕೇತ್ ಕುಲಾಲ್ ಮೇರ್ನ ಯೂಟ್ಯೂಬ್ ಚಾನಲ್ ಮಾಂತರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬುಕ್ಕ ಲೈಕ್ ವರ್ಲೆ ಆಯ್ನತ್ತು ಶೇರ್ ಮಲ್ಪಲೆ ಸೊಲ್ಮೇಲೆ